ಅಮ್ಮ ಸಪೋರ್ಟ್ ಲೈಫ್ ಲೈನ್ ಏಪಲ ಇರ್ನ ಬ್ಯಾಕ್ ಬೋನ್ ಇರ್ನ ಬೆರಿಟೆ ಉಂತುನಾರು ಇರ್ನ ಬೆರಿಡ್ದು ಬತ್ತದು ಕುಟ್ಟುದು ಲೆತ್ತಡ ಇತ್ತೆ ಪಾತ್ರೊಂದಿತ್ತಿನ ಮಾಸ್ಟರ್ ನಮ್ಮ ಪಂಡ ಮೇರೆ ಆರ್ನ ಆಕ್ಟಿಂಗ್ ಆದಿಪ್ಪು ಆರ್ನ ಕಾಮಿಡಿ ಟೈಮಿಂಗ್ ಆದಿಪ್ಪು ಅವು ಯಮುನಕ್ಕ ಅದು ಬರಲಿ ಪಿಲಿಬೈಲ್ ಯಮುನಕ್ಕ ಅತ್ತು ಒಂದು ಮಾಸ್ಟರ್ ನಮ್ಮ ಯಮುನಕ್ಕ ಅಮ್ಮ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಇರ್ನ ಮಗೆ ನಂಜಿ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪುನ ಆಚರಣೆ ಮಲ್ಪುನ ನಂಚಿನ ಸುವಕಾಶ ಎಂಕ್ಲೆಗ್ ಇರು ಹೇಮ ಕಾರ್ದ ಕೆತ್ತೆ ಪುರದೆತ್ತಿನ ಮೇರೆ ಇತ್ತೆ ಪುರ ಸರಿಯಾದನ್ನತೆ ಸೈಕಲ್ ಎಂಚಂಡ್ ಸರ್ಪ್ರೈಸ್ ఇంకా డౌట్ ఆనే ఇంక ಈತನೆಟ ಮಗೆಟ ಅಮ್ಮನ ಬಗೆಗೆ ಏನೊಂದಿತ್ತ ಇತ್ತೆ ಅಮ್ಮನಗೆ ಹೆಣ್ಣು ಮಗೆ ಎಂಚಂದ್ ಎಡ್ಡೆನೆ ದಾಲ್ ತೊಂದರೆಜ್ಜಿ ಎಡ್ಡೆ ವನು ನೆಂಜಿನೋ ಅರೆ ತಿನ್ಪುನ ಬಣ್ಣದ ಆದೇಶ ಅಮ್ಮ ಒಂದು ಮಲ್ಪ್ಲೇಂದ ಏ ಪಲ ಪನ್ಪುನ ಗೆಂಚಿನಲ್ಲ ಕೊರೋಡಿ ಆರು ಮಲ್ತು ದಾದಲ ತಂದರಿಜ್ಜಿ ದಾಲ್ ತೊಂದರೆ ಹರಿ ಪಾಪದಾಣ್ ವೇತೆ ಮಲ್ಪೋಡು ನಾಲಜ್ಜಿ ಜಾಸ್ತಿ ಮಲ್ಪ ರೂಪನ್ ಅಂತೀನಿ ನಾನು ಕೆತ್ತೆ ಹೋಯ್ನ ವ್ಯಕ್ತಿಗೆ ಪತ್ರಡೆ ಮಲ್ಪೋರ ಬರೋಡ ಅಂಚ ಪತ್ರಡೆ ಪಂಡ ಭಾರಿ ಇಷ್ಟ